ಬೊಕ್ಕ ಕೋಡಂಜಿ ಸುಬ್ರಹ್ಮಣ್ಯದ ಒಂಜಿ ವಿಡಿಯೋನ್ ತೋಜ್ಪಾದೆ. ಇನಿ ಒಂಜಿ ಸಿಸಿಲೇಶ ಶಿಶಿಲೇಶ ದೇವಸ್ಥಾನದ ಒಂಜಿ ದೇವಸ್ಥಾನನ್ ಒಂಜಿ ತೋಜಾಗಂದ್. ಅಂಚ ಅಲ್ಪ ಬನ್ನಗನೆ ಪೋಯ ಆಂಡ ಬಾರಿ ಬರ್ಸ ಬಾರಿ ಬರ್ಸ ಅತ್ತುಂಡಲ ಪೋನಗನೆ ಒಂಜಿ ಮಲ್ತುಂಡ ಆಪುಂಡತೆ ನಿಕ್ಲೆಗ್ ಒಂಜಿ ತೋಜ್ಪಾಯಿನಲ್ಕ ಆಪುಂಡತ. ಅಂಚ ಯಾನ್ ಕೋಡೆನೆ ಪೋದು ಒಂಜಿ ವೀಡಿಯೋ ಮಲ್ತುದೆ ಅವೇನ್ ಇನಿ ಪಾಡ್ಗಂದ್ ಅಂದಾಜು ಮಲ್ತೊಂದುಲ್ಲೆ. ಅಂಚಾಂಡ ತೂಕನೆ. ಅಲ್ಲೇ ಒಂದು ದೇವಸ್ಥಾನದ ಎಂಟ್ರೆನ್ಸ್ ಎದುರು. ಆಂಡ ಎಂಕ್ಲೆ ಒಯ್ಟ್ ಪೋಪಿನ ಎಂಚಿನ ಗೊತ್ತಾಯಿಜಿ. ಆಂಡ ಬರ್ಸೋಡು ಒಯ್ಟ್ ಆಂಡಲ ಪೋಯಿ ಅಂಚಿಂದ್ ಪೋಯ ಪೋದು ಇತ್ತೆ ವೀಡಿಯೋ ಮಲ್ತೊಂದುಲ್ಲೆ ತೂಲೆ. ಉಂದು ಐತ ಎದುರು ಮೈಟ್. ಅಲ್ಲೇ ಒಂದು ಸುದೆ ನೆಟೆ ಉಂದು ಸಾದಿ ಉಂದು ಸೇತುವೆ, ತೂಗು ಸೇತುವೆ ಉಂಡು. ಎಂಕ್ ದುಂಬು ಯಾನ್ ಕನ್ನಡ ತೂಲೆ ವೀಡಿಯೋ ಉಂದು ತೂಗು ಸೇತುವೆ. ಅಂಚ ಅಂತ ಕನ್ನಡ ಇಂಚಿನವೆಲ್ಲ ತೂತಾರ. ಅಂತ ಸರಿ ಪನ್ನಗ ತುಳು ಗೊತ್ತಿದ್ದನಕ್ಲೆಗ್ ಆಂಡಲ ಆಪುಂಡು ಬುಡು. ತೂಗು ಸೇತುವೆ. ಉಂದು ತೂಗು ಸೇತುವೆ. ಅಂಚಿಡ್ದ್ ಸೇತುವೆ ಉಂಡು ಪನ್ನಗ ಐಕ್ ಕೈ ಮಾತ ದಾಲ ಅವು ಈ ಬರ್ಸ ಬತ್ತುಂಡ ಮಸ್ತ್ ಬರ್ಸ ಬತ್ತುಂಡ ಅವು ಮುರ್ಕುಂಡುಗೆ. ಒಂಚೂರು ಶೇಕ್ ಆವು ಪಂಡ ನಡತೊಂದೆ ಮಲ್ತೊಂದುಲ್ಲೆ. ಬೊಕ ಎಲ್ಲೆಲ್ಯ ಕಾರು ರಿಕ್ಷಾ ಮಾತ ಪೋಪುಂಡು ಎಂಕುಲು ಇಂಚಿಡ್ದ್ ಉಂತಾದ ಎಂಕುಲು ಪೋತುಜ. ಬೊಕ ಉಂದು ತೂಲೆ ಉಂದು ನಡಪುನ ಸೇತುವೆ ಉಂದು ತೂನಗ ಪೋಡಿಗೆ ಆಪುಂಡು ಎಂಕ್ ಮಸ್ತ್ ಪೋಡಿಗೆ ಆಂಡ್. ಒಂತ ಅಲ್ಗುಂಡ ಈ ಬಾ ಪನ್ನುಂಡಿಯ ಪೊಲೆ ಪೊಲೆ ಬೇಗ ಪೊಲೆಯ. ಬೂರಣ ಪುಲ್ಕ ನಿಕುಲ್ ಪೋಲೆ ದುಂಬು ಇಂಜಿನ ಪೋರೆ ಬಲ್ಲಿಂದ ಪಾಡ್ದಾರ ಮಿನಿ. ಅಂಚಿಡ್ದ್ ಒಂದು ಅಂದೆಯ? ಸೇತುವೆದ ನಡುಟೆ ಪೋರೆ ಬಲ್ಲಿಂದ ಯಾಯ್ ಅಲ್ಗವೆ ಕೂಡ. ಉಂದು ಸುದೆ. ಯಾ ಮೂಲು ಪೋಡಿತಿ ಸೈ ಒಂದುಲ್ಲೆ. ಸುದೆಟ್ ಮೀನ್ ಪೂರ ಪತ್ತರ ಇಜ್ಜಿಗೆ. ಯಾನ್ಲ ಒಂದು ಫಸ್ಟ್ ಟೈಮ್ ತೂಪಿನಿ ಈ ಸೇತುವೆನು. ಅಂಚಾದ್ ಎಂಕಲ ಮಸ್ತ್ ವಿಚಿತ್ರ ಆಂಡ್. ಬೊಕ ಮಸ್ತ್ ಪೋಡಿಗೆ ಎಲ್ಲ ಆಂಡ್. ನೆಟ್ ಎಂಚ ಪೋಪಿನಿ ನನ ಕರ್ಬದನೆ ಆಂಡ ಒಂಜಿ ಅಲ್ಪ ನಟ್ಟುಲ ತತ್ತುದಿನಲ್ಕ ತೋಜಿಂಡು. ಬೊಕ್ಕ ಪೋಡಿಗೆಲ ಆಂಡ್ ಅಂಚ ಪನ್ನೊಂದಿತ್ತಿನತೆ ಆಂಡ ಅವು ಸೇತುವೆಡ್ ಗಾಡಿಲು ಮಾತ ಪೋಪ ಆಂಡ ಅಂಚಿ ಇಂಚಿ ಕೈ ಇಜ್ಜತೆ ಐಟ್ಲ. ಅಂಚ ಎಂಕಲ್ನ ಗಾಡಿನ್ ಅಂಚಿಡ್ದೆ ಉಂತದು. ಉಂದು ತೂಲೆ ಸುದೆ ಉಂಡು. ಪನ್ನಗ ನೆಟ್ ಮೀನುಲು ಮಾತ ಈ ಅವು ಎಕಡೆ ಸಂಜೆ ಅದ ಅಲ್ಲ. ಮೀನು ಪೂರ ಪತ್ತರ ಇಜ್ಜಿಗೆ. ಅಂಚ ಎಂಕುಲು ಬತ್ತ ತೂಲೆ ಉಂದು ಮೀನು ಕೆರೆ ಉಂದು ದೇವಸ್ಥಾನದ ಆಮೇಟ್. ಒಂಚೂರು ಕೊಡ ಈಚೆ ಇಡುದು ಸ್ವಲ್ಪ ಮೊಬೈಲಿಗೆ ನಂಗೆಲ್ಲ. ಈ ಪೊದ್ದೊಲು ಇದುಪ್ಪೆರ್ 5 ರೂಪಾಯಿ ಮಾತ ಕೊರ್ಪೆರ್. ಮೀನು ಪಾಡಿ ಆಯ್ತು ಬತ್ತೆ ಬರ್ತಾ ಇದೆ ಮಸ್ತ್ ಉಂಟು ಮೀನು. ಖುಷಿ ಆಪುಂಡು ಬರ್ಸೋಡು ಮಾತ್ರ. ಎಂಕ್ಲೆಗ್ ದಾದ ಮಲ್ಪರ್ಲ ಆಯ್ಜಿ. ಒಂದು ಒಂಜಿ ಆಂಜನೇಯನ ದೇವಸ್ಥಾನ ಐತೇನೆ ಕೈತಲ್. ಅವೆಲ್ಲ ಬೇಲೆ ಮಲ್ಪುದಲ್ಲ. ಅದೇ ಮಸ್ತ್ ಖುಷಿ ಆಂಡ್. ನೆಕ್ ಭಟ್ರೆಡ ಕೇಂಡೆ ಯಾನ್ ಉಂದು ಏತ್ ವರ್ಷ ಪಂಡ ಕನ್ನಡೊಡು ಕೇಂಡೆ. ಪಂಡ ಅಂಚದಕ್ಲೆಗ್ ತುಳು ಬರ್ಪುಜ ಅಂದ್. ಅಂಚಾದ್ ಕನ್ನಡದಕ್ಲೆಗ್ ಕನ್ನಡ ಪನ್ಪಿನ ಉಂಡಾಯ್ತು. ಬೊಕ್ಕ ಮಸ್ತ್ ಅವ್ಲು ಕೇಂಡೆ ಏತ್ ವರ್ಷ ಆಂಡ್. ಐಕ್ 200 ವರ್ಷ ಆತುಂಡು ಪಂಡೆರ್. ನೋಡಿ ನಾನು ದ್ವಾರ ತೂದು ನಿಮಗೊಂದು ಹೊಸ ದೇವಸ್ಥಾನ ತೋರಿಸುವ ಅಂತ ಬಂದೆ. ಆದ್ರೆ ಇಲ್ಲಿ ಬರುವಾಗ ಮಸ್ತ್ ಆಗ್ತದೆ. ತುಂಬ ಮಳೆ. ಒಂದು ಪುರಾತನದ ಇದು ಎಲ್ಲಿ ದೇವಸ್ಥಾನ ಗೊತ್ತಾ? ಕೋಟೆ ಉಂಟು. ಸುಬ್ರಹ್ಮಣ್ಯದಿಂದ ಬರುವಾಗ ಬೊಕ್ಕ ಮೀನು ಸಿಗ್ತದೆ ಮಾತ ಸುಶೀಲೇಶ್ವರ ದೇವಸ್ಥಾನ ಆಟೋ ಅಂತ. ಉಂಡು ಪಂಡೆರ. ಇದರ ಎಂಟ್ರೆನ್ಸ್ ಹೋಗುವ ಈಗ ಭಾರಿ ಮಳೆ ಬರ್ತಾ ಉಂಟು. ದೇವಸ್ಥಾನ ತೋಜಾವು. ಮೀನೆಲ್ಲ ಉಂಟಂತೆ, ನೋಡುವ ಅಂತ. ನಿಮಗೊಂದು ತೋರಿಸುವ ಅಂತ. ಅಂಚ ಯಾನ್ ಮೈತನಡ ಪಂಡೆ ಪೋಯಿ. ಮಳೆ ಇದ್ದುದರಿಂದ ಅಂಚ ಅವ ಆರು ಆರಾವ್ ಕತ್ತಲೆ ಬಂಡೆ ಕತ್ತಲೆ ಆಗಿ ಬರ್ತಾ ಆರಾವ್ ಪಂಡ ಪಿರ ಬಂದಾಗ ಕಂಡಾಬಟ್ಟೆ ಬರ್ಸ. ಅಷ್ಟು ಕ್ಲಿಯರೆನ್ಸ್ ಇಲ್ಲ. ರೋಡ್ ಸಂಕಲ್ಪ ಮಲ್ತಿತ್ತ. ತುಂಬ ಕಂಡಾಪಟ್ಟೆ ಮಳೆ ಉಂಟು. ಬೊಕ್ಕ ಪೋಯ ಪೋನಗ ಫಸ್ಟ್ ಎಂಕ್ಲೆಗ್ ಆತ್ ಬರ್ಸ ತಿಕ್ಕುಜಿ. ಪೋದು ಮುಟ್ಟಿ ಬೊಕ್ಕ ಅಲ್ಪ ಕಾರ್ ಜತ್ತಿನ ಬೊಕ್ಕ ಮಸ್ತ್ ಬರ್ಸ ಬರ್ತದೆ. ಎಷ್ಟು ವರ್ಷ ಆಯ್ತು ಇದು ದೇವಸ್ಥಾನ ಆಗಿ? ಮೆರಡನ್ ಕನ್ನಡೊಡು ಕೇಂಡೆ ಏತ್ 800 ವರ್ಷ. ಒಂದು ಏತ್ ಸಮಯ ಈ ದೇವಸ್ಥಾನ ಒಂದು. ಐಕ್ ಪಂಡೆರ್ ಆರ್ 200 ವರ್ಷ ಆದ್ ದುಂಬುದ ಇತಿಹಾಸ ಉಂಡು ನೆಕ್ ಪಂಡೆರ್. ಅಂಡ ಎಂಕ್ಲೆ ಮಸ್ತ್ ಖುಷಿ ಆಂಡ್ ದಾಯೆ ಪಂಡ ಎಂಕ್ಲೆ ಇತೋರ್ತು ಬತ್ತಿಜ್ಜತೆ ಇತೋರ್ತು ಇಡೆಗ್ ಪೋತುಗ ಅಂಚಾದ್ ಐತ ಬಗ್ಗೆ ಮಸ್ತ್ ತೆರಿಯೊಂದುಲ್ಲೆರ್ ಅರೆಡ ಕೇಂದೊಲಿತ್ತನೆ ಅಂಡ ಈ ಬರ್ಸೋಡು ಅತ್ರ ಬೊಕ ಬನ್ನಗಲ ಕತ್ತಲೆ ಆಪುಂಡತೆ ಅಂಚಾದ್ ಎಂಕುಲು ಐತ ಬಗ್ಗೆ ಪೂರ ಹೆಚ್ಚು ತೆರಿಯೊನರೆ ಪೋಯಿಜ ಒಂಜಿ ನನ ಕುಡೊಂಜಿ ಸರ್ತಿ ಮಿನಿ ಪೋನಗ ಐತ ಬಗ್ಗೆ ಮಾಹಿತಿ ಕೇಂಡಡೆ ಅನ್ನಿಕ್ಲೆ ಪನ್ಪೆ ಬೊಕ ಆರತಿ ಪೂರ ಮಲ್ತೆರ್ ಪೂರ ಪಾತೆರಿಯೆರ್ ಪ್ರಸಾದ ಪೂರ ಕೊರಿಯೆರ್ ಮಾತ ಮಲ್ತ ಪ್ರಸಾದ ಮಾತ ಪಾಡೊಂದು ನಿಕ್ಲೆಗ್ ಒಂಚೂರು ತೋಜ್ಪಾಗ ಪಂಡ್ದ್ ವೀಡಿಯೋ ಪೂರ ಮಲ್ತೆರ್ ಇಂಚಿನ ಬರ್ಸ ಆಂಡಲ ಬರ್ಸಗ್ ಎನ್ನ ಮೊಬೈಲ್ ಒರ ಸ್ಟಾಪ್ ಆಂಡ್ ಆಂಡಲ ಬುಡ್ಜಿ ಯಾನ್ ಆಮೇಲೆ ಮಾತ ಸರಿ ಮಲ್ತುದು ಮಾತ ವೀಡಿಯೋ ಮಲ್ತೆ ತೂಲೆ ಎಂಚ ಆತುಂಡು ಶೋಕಾತುಂಡು ಇಷ್ಟ ಆಂಡ ನಿಕುಲು ಮಸ್ತ್ ಇಷ್ಟ ಆಂಡ ಅವೆನ್ ಮಾತೆರೆಗ್ಲ ಲಿಂಕ್ ಶೇರ್ ಮಲ್ಪೊಡು ಬೊಕ್ಕ ನಿಕುಲು ಲೈಕ್ ಕೊರೊಡು ಫಸ್ಟ್ ನಿಕುಲು ತೂದು ಲೈಕ್ ಕೊರೊಡು ತೂಯಿನಕುಲು ಮಾತೆರ್ಲ ಲೈಕ್ ಕೊರೊಡು ಅಂಚನೆ ನಿಕಲ್ನ ಫ್ರೆಂಡ್ಸ್ ರಿಲೇಟಿವ್ ಪೂರ ಲಿಂಕ್ ಶೇರ್ ಮಲ್ಪೊಡು ಬೊಕ್ಕ ನಿಕುಲು ಸಪೋರ್ಟ್ ಮಲ್ಪೊಡು ನಿಕುಲು ಸಪೋರ್ಟ್ ಮಲ್ತಂಡ ದುಂಬುದ ಪರ ದೇವಸ್ಥಾನ ಪರ ದೇವಸ್ಥಾನ ಮಾತ್ರ ಅತ್ತ್ ಎಡ್ಡೆ ಎಡ್ಡೆ ಪೊಸ ದೇವಸ್ಥಾನಗ್ಲ ಪೋದು ಅತ್ತುಂಡ ಎಡ್ಡೆ ಪ್ಲೇಸ್ ಇತ್ತುಂಡ ನಿಕುಲು ಪೂರ ತೋಜ್ಪಾವರೆ ಯಾನ್ ಪ್ರಯತ್ನ ಮಲ್ಪುವೆ ಪಂಡ ಎನಡ್ದ್ ಆಪಿನಾತ್ ಪ್ರಯತ್ನ ಯಾನ್ ಮಲ್ಪೆ ಏರ್ನ ಹೆಲ್ಪ್ ದೆತೊಂಡಾಂಡಲ ಅಂಚ ಯಾನ್ಲ ತೂದು ನಿಕ್ಲೆಗ್ಲ ತೋಜಾವೊಡು ಪನ್ಪಿನನೆ ಎನ್ನ ಒಂಜಿ ಉದ್ದೇಶ ನಿಕುಲೆಗ್ಲ ಬೊಕ್ಕ ಒಂಜಿ ಸರ್ತಿ ಪೋಯತ ಒಂಜಿ ಸುಬ್ರಹ್ಮಣ್ಯ ಪೋನಗನ ಧರ್ಮಸ್ಥಳ ಕರಿದೆ ಪೋಡಾಪುಂಡು ನೆಕ್ಕ್ ಪೂರ ಅಂಚ ಬೊಕ್ಕ ಅವ್ಲು ಗಣಪತಿನ ಒಂಜಿ ದೇವಸ್ಥಾನ ಇತ್ತುಂಡು ಅಡೆಗ್ ಪೋಯಿಜಿ ಪನ್ನಗ ಕತ್ ರಾತ್ರೆ ಆತುಂಡು ಬನ್ನಗನೆ ಸಾಧಾರಣ ಒಂಜಿ ಒರ್ಂಬ ಗಂಟೆ ಪೂರ ಆತುಂಡು ಅಂಚಾದ್ ತೂಲೆ ಉಂದು ದೇವಸ್ಥಾನ ಸುತ್ತಮುತ್ತ ಬಾರಿ ಶೋಕು ಉಂಡತೆ ಅಂಚ ಮಾತ ಪೋದು ಒಂಜಿ ತೂದು ನಿಕ್ಲೆಗ್ಲ ಒಂಜಿ ವೀಡಿಯೋ ಒಂಜಿ ಪಾಡುಗ ಪಂಡ್ದ್ ಅಂಚ ಮಲ್ತ ನಿಕ್ಲೆಗ್ ಇಷ್ಟ ಆಂಡತೆ ಇಷ್ಟ ಆಂಡ ಎನ್ನುವೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ ವ್ಲಾಗ್ಸ್ ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜೆರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ ನಿಕುಲ್ಲ ಒಂಜಿ ಸರ್ತಿ ಭೇಟಿ ಕೊರ್ಲೆ ಅಡೆಗ್ ಉಂದು ಉಂದು ಒಲ್ಪದ ಗೊತ್ತುಂಡೆ ಉಂದು ರಾಮ ಮಂದಿರದ ಅಲ್ಪದ ಮೂಲು ನಮ ಧರ್ಮಸ್ಥಳ ಕರಿದಿಂಚಿ ಬನ್ನಗ ಪಂಡ ಎಂಕುಲು ಜತ್ತುಜ ಅಲ್ಪನೆ ಕಾರ್ ಒಂಚೂರು ಉಂತಾಯೆ ಮೈತ್ನೆ ಅಂಚ ಒಂಚೂರು ಅಲ್ಪ ಪಿದಾಯಿಡ್ದೆ ವೀಡಿಯೋ ಮಲ್ತಿನಿ ಮಂದಿರದಲ್ಲ ನನೊಂಜಿ ಸರ್ತಿ ಮಲ್ಪೊಡುಂದುಲ್ಲೆ ಪಂಡ ಐತ ಉಲಾಯಿಡ್ದ್ ಪೂರ ವೀಡಿಯೋ ಪತ್ತರ ಬುಡ್ಪೆರಜಿ ಗೊತ್ತುಜ್ಜಿ ಪಂಡ ಕೇಂದ್ ಮಲ್ಪೊಲಿ ತೊಂದರೆ ಇಜ್ಜಿ ಪಂಡ ಮಲ್ಪರ ಬುಡಿಯೆರಡ ಮಲ್ಪುಗ ನನೊಂಜಿ ಸರ್ತಿ ತೂಕ ತೂಲೆ ನನ ಅಲ್ತ ವೀಡಿಯೋ ಇಷ್ಟ ಆಂಡೆ ವೀಡಿಯೋ ತೂಯರ ಐತ ಪೂರ ಇತಿಹಾಸ ಪೂರ ಪಂಡ್ದತ್ತು ಆಯ್ನಾತ್ ಪಂತೆ ನಿಕ್ಲೆಗ್ ಇಷ್ಟ ಆವೊಂದೆನ್ನುವೆ ಆಂಡ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ ವ್ಲಾಗ್ಸ್ ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜೆರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ ಹೆಚ್ಚು ಹೆಚ್ಚು ವ್ಯೂಸ್ ಆವೊಡು ಇಂಕ್ ಅಂಚಾದ್ ಲಿಂಕ್ ಶೇರ್ ಮಲ್ಪುಲೆ ನಿಕಲ್ನ ಪರಿಚಯದಕ್ಲೆ ಪೂರ ಬೊಕ್ಕ ಹೆಚ್ಚು ಸಬ್ಸ್ಕ್ರೈಬ್ ಮಲ್ದಿನಕುಲು ಮಾತ ತೂವೊಂದುಜ್ಜೆರ್ ಒಂತೆ ತೂಲೆ ಪಂಡ್ದ್ ಎನ್ನ ರಿಕ್ವೆಸ್ಟ್ ಅಂಚಾಂಡ ಇನಿತ ವೀಡಿಯೋನ್ ಇಡೆಗ್ ಮುಗಿಪುಗನೆ ಎಲ್ಲ ಎಡ್ಡೆ ವೀಡಿಯೋ ತಿಕ್ಕುವೆ ಬಾಯ್.